ಹೋಟೆಲ್ ಉದ್ಯಮಿಯಾದ ಮಲ್ಲ ಸಾಧನೆ ಮಲ್ತಿನ ಬಂಜಾರ ಹೋಟೆಲ್ ಸಮೂಹದ ಅಧ್ಯಕ್ಷರು ಶ್ರೀ ಕೆ ಪ್ರಕಾಶ್ ಶೆಟ್ಟರಿಗೆ ಅಜಿಪ ವರ್ಷ ದಿಂಜಿನ ಪ್ರಕಾಶಾಭಿನಂದನಂ ಕಾರ್ಯಕ್ರಮ ಡಿಸೆಂಬರ್ 25 ತಾರೀಕು ಬುಧವಾರ ಬಂಗ್ಳಕೂಳೂರದ ಗೋಲ್ಡ್ ಪಿಂಚ್ ಸಿಟಿ ಮೈದಾನ ನಡಪರೆ ಅಟ್ಟಣಲು ಆವೊಂದುಂಡು. ಇಂದತ ಪೂರ್ವಭಾವಿಯಾದ ಸಮಾಜದ ಅಶಕ್ತ ಬಂಧುಲೆಗೆ ಆರ್ಥಿಕವಾದ ಪಿರವುಪ್ಪುನ ವಿದ್ಯಾರ್ಥಿಗಳಿಗೆ ಪಣವು ಸಗಾಯ ಕಾರ್ಯಕ್ರಮ ಗೋಲ್ಡ್ ಪಿಂಚ್ ಸಿಟಿ ಮೈದಾನ ಗುರುವಾರ ಬಯ್ಯಗೆ ನಡಪಾಯಲಿ. ಕಾರ್ಯಕ್ರಮ ಶ್ರೀ ಕೆ ಪ್ರಕಾಶ್ ಶೆಟ್ಟರ್ ಬೊಕ ಲೇಸ್ದ ಮಲ್ಲ ಬಿನ್ನಿರ್ನಕಲು ತುಡರು ಬೆಳಕಾದ ಚಾಲನೆ ಕೊರಿಯಲಿ. ಅಶಕ್ತ ಕಲಾವಿದೆಯರಿ ಬುಡುಪಾಯಿನ ಶ್ರೀ ಪ್ರಕಾಶ್ ಶೆಟ್ಟರ್ನ ಚಿತ್ರನು ಈ ಪೊರ್ತುಡು ಪ್ರಕಾಶ್ ಶೆಟ್ಟರಿಗೂ ಒಪ್ಪಿಯಾಯಲಿ. ನೂದೆರ್ದಲ ಹೆಚ್ಚ ಅಶಕ್ತರಿಗೆ ಅಂಚನೆ ಅಜ್ಪತ್ತಾಜಿ ವಿದ್ಯಾರ್ಥಿಗಳಿಗೆ ಒಟ್ಟು 1 ಕೋಟಿ ಹೆಚ್ಚಿಗೆ ಪಣವು ಸಗಾಯನು ಶ್ರೀ ಕೆ ಪ್ರಕಾಶ್ ಶೆಟ್ಟರ್ ಈ ಪೊರ್ತು ವಿತರಣೆ ಮಾಡ್ತೇನೆ. ಅಕ್ಷತಾ ಕುಮಾರಿ ದೀಕ್ಷಿತ್, ಇನ್ನು ಹರ್ಷಿತಾ ಭಂಡಾರಿ, ಸುದೀಪ್, ಸೂರಜ್, ಭವ್ಯಶ್ರೀ, ಗುರುವಾನ್ಕೆರೆ, ಗಗನ್ ಬಂಟ್ವಾಳ, ಆಕಾಶ ಕೊರ್ರೆ ಬಾಕಿ ಇತ್ತಿನ ನಿಖಿಲ್ ಇತ್ತರ ನಂದು ಐನತ್ ಬೇಗ ಬಲೆ. ನಾನು ಇನ್ನೊಮ್ಮೆ ರಿಪೀಟ್ ಮಾಡ್ತಾ ಇದ್ದೇನೆ, ದಯವಿಟ್ಟು ನಾನು ಹೇಳಿದ ಹೆಸರು ನೋಡಿ ಇಲ್ಲಿ ಇದ್ರೆ ಆದಷ್ಟು ಬೇಗ ಬಂದದನ್ನ ಪಡ್ಕೊಳ್ಬೇಕು. ತಾನುಲ ಒಂಜಿ ದಿನ ಇಂಚನೆ ಎದುರುಕೊಳ್ಳುದು ಬೇನೆ ಅನುಭವಿಸಾದಿತ್ತೆ. ಆ ಬೇನೆ ತಂಕ ಗೊತ್ತುಂಡು ಅಂಚಾದ ಅಶಕ್ತರಿಗೆ ಸಗಾಯ ಕೊರನ ಆರ್ಥಿಕ ಸಂಕಷ್ಟಡು ಉಪ್ಪುಣ ವಿದ್ಯಾರ್ಥಿಗಳಿಗೆ ಸಗಾಯ ಕೊರನವು ಅಕಲ್ನ ಮೋನೆಡು ಬದುಕಿಡು ಒಂಜಾತು ಖುಷಿ ಕೊರಪಿಲೆಕ ಆಯ್ನವು ತನ್ನ ಭಾಗ್ಯ ಇಂಚಿತ್ತಿ ಬೇಲೆನು ದುಂಬುದ ವರ್ಷಲೆಡು ಡಾಕ್ಟರ್ ಎಂ ಮೋಹನ್ ಆಳ್ವೇರ್ನ ಮುತಾಲಿಕೆಡು ಡಿಸೆಂಬರ್ 19 ತಾರೀಕು ದಾನಿ 1 ಕೋಟಿ ರೂಪಾಯಿ ಸಗಾಯ ಕೊರ್ಪೆ ಪಂಡದು ಶ್ರೀ ಕೆ ಪ್ರಕಾಶ್ ಶೆಟ್ಟರ್ ತೆರಿಪಾಯರು. ಒಂದೊಂದು ಸಂಘ ಸಂಸ್ಥೆ ಹತ್ರ ಎನ್ನ ದೋಸ್ತಿನಗಲ ತ್ರೂ ಇಂಚಿನ ಕೆಲಸ ಮಲ್ತೊಂದಿತ್ತಾನೆ ಎಂಕ ಅವು ದೂರೋಡು ತೂದು ಬಾರಿ ಖುಷಿ ಹೊಂದಿತ್ತಂಡ. ಇತ್ತ ಮೂಲ ಯಾನ ಆಗಲ್ಲ ಎದುರುಡು ಬರ್ತದೆ ಯಾನೇ ಮಲ್ಪನಾಗ ಯಾನೇ ಕೊರ್ನಾಗ ಆ ಸಾಯದವನು ಎನ್ನ ಕೈಟು ಕೊರ್ನಾಗ ನಿಜವಾದ ಎಂಕ ದುಃಖ ಹೊಂದುಂಡು. ಒಂಜಿದಾದ ಬಣ್ಣಗ ಈ ದುಃಖನು ಯಾನ ನಿಗುಲಿ ನಿಮ್ಮಲು ಈತ ಕುಲಿದಿನ ಚಾರಡು ಯಾನ ಈ ಚಾರಳ ಯಾನ ಏತೋ ವರ್ಷದ ಪಿರವು ಯಾನ್ಲ ಅವೇ ಚಾರಡು ಕುದೊಂದು ಯಾನ್ಲ ಆ ದುಃಖವನ್ನು ಅನುಸರಿಸೊಂದಿತ್ತು ಅನುಭವಿಸೊಂದಿತ್ತೆ. ಆ ದುಃಖದ ಅನುಭವ ಹೆಂಗೆ ಕಾವೊಂದುಂಡು. ಮಸ್ತ್ ಜನ ಇನಿ ಬೇತೆ ಬೇತೆ ಸಮಾಜದಗಲು ಬೇತೆ ಬೇತೆ ವರ್ಗದಗಲು ಒಂಜಿ ಶಿಫರಸ್ ಏರ್ನಲ ದಾಂತೆ ಏರ್ನಲ ಒಂಜಿ ಒತ್ತಡಗು ಮಣಿ ಒಂದೆ ಭಾರಿ ಪೊರ್ಲುದ ಒಂಜಿ ಭಾರಿ ಸಿಸ್ಟಮ್ಯಾಟಿಕ್ ಒಂಜಿ ಸಿಲೆಕ್ಷನ್ ಮಲ್ತದ ಈ ಒಂಜಿ ಸಹಾಯಧನ ಕೊರನೆ ಇಂಕ ಭಾರಿ ತೃಪ್ತಿ ಕೊರನು. ಬಂಟರ ಯಾನೆ ನಾಡವರ ಮಾತೃ ಸಂಘದ ಅಧ್ಯಕ್ಷರು ಶ್ರೀ ಅಜಿತ್ ಕುಮಾರ್ ರೈ ಮಾಲಾಡಿ ಪಾತ್ರರೊಂದು ನಮ್ಮ ಬಣ್ಣಗ ದಾಲ ಕನಪುಜ ಪೋನಗಲ ದಾಲ ಕೊಣಪುಜ ಆಂಡಲ ಕೆಲವರು ಗಂಟು ಕಟ್ಟದ ದೀದು ಜೋಕುಲು ಇಲ್ಲದಕಲು ಲಡೈ ಮನ್ಪುಲೆಕ ಆಪುಡು ಆಂಡ ಪ್ರಕಾಶನ್ನೇ ಅಂಚತ್ತು ಸಮಾಜಕ್ಕೆ ತನ್ನ ಸೇವೆಯನ್ನು ನಿರಂತರವಾದ ಕೊರೊಂದುಲೇರು ಪಂಡದು ಅಭಿನಂದನದ ಪಾತ್ರ ಪಂಡೇರು. ಅಂಡ ಕೊರ್ಪಿನಕುಲ್ದ ಕಮ್ಮಿ ಉಳ್ಳೇರು ಎಂದು ಅನ್ಪಿನಿ ದುಡ್ಡು ತಿನ್ನೋಕುಲ್ಲ ಮಸ್ತ್ ಉಳ್ಳೇರು ಬೇತೆ ಬೇತೆ ನಮ್ಮನೇಡು ಸಂಪಾದನೆ ಮಲ್ತು ಮಸ್ತ್ ಕಟ್ಟದೀತೇರು. ಕೊನೆಯರ ಒಂಜಿ ಸೂಜಿಲ್ನ ಆಪುಜಿ ಒಂಜಿ ನೂಲುಲ್ಲ ಕೊನೆಯರ ಆಪುಜಿ ಅಂಡ ಅಕುಲು ಮೂಲ್ ಪಟದು ಬೋಬುಜೇರು ಮಡ ಕೈಟ್ ಕಕ್ಕೆದೇರು ಜೇರು ಬಂದ್ಪೇರಿಗೆ ಏನೋರತ್ತೆ ಪಂಡ ಕಕ್ಕೆದೇರು ನಾನು ಉಪ್ಪು ದಿನ ಆಯ್ದಿನ್ಪಿ ನಾನು ಉಪ್ಪು ಹಾಲು ಹಾಪುಣೊಂದು ಅಂಚ ಕಟ್ಟದಿದ್ದು ಬೊಕ್ಕ ಜೋಕುಲು ಲಡೈ ಮಲ್ಪು ಲೆಕ್ಕ ಮಲ್ತು ಬೋಪೇರು. ಅಂಡ ಪ್ರಕಾಶ್ ಶೆಟ್ಟರ್ ಧರ್ಮ ಕರ್ಮದ ಸಂಯೋಗ ಬಂದ್ಪೇರು ಒಂಜಿ ಸಾರ್ಥಕ ಕೆಲಸ ಅರ್ನ ಪುಟು ದಿನ ಸಾರ್ಥಕ ಅಂಡು ಇನ್ನು ಅಪ್ಪೆಮ್ಮೆ ಮಿತ್ತಿತ್ತಂಡಲ್ಲ ಅಕ್ಳಿಗ್ಲ ಸಂತೋಷ ಅವು ಎನ್ನ ಮಗೆ ಒಂಜಿ ಎಡ್ಡೆ ಕೆಲಸ ಮಲ್ತಿ ಬಂದ್ಪೇನೆ ಒಂಜಿ ಭಾವನೆ ಅಕ್ಳಿಗ್ಲ ಬರ್ತದೆ ಅಕ್ಳನ ಆಶೀರ್ವಾದ ದಿಕ್ಕೊಂಡು ಇನ್ನು ಆ ಜೋಕುಲು ಅವಡು ಆ ಸಂಕಷ್ಟ ರೀತಿನಕ್ಲು ಅಕ್ಳಿಗೆ ಕೊಂಚ ಉಳಾ ಹಿಡ್ದು ಅಕ್ಳು ಒಂಜಿ ಏತು ಸಂತೋಷ ಪಡಿಪೇರು ಆ ದುಃಖದ ಕಾಲೋಡ್ಲ ಬಂಡು ಅವು ನಂಗೆ ಗೊತ್ತಾ ಒಂದು ಅಕ್ಳಿಗೆ ಮಾತ್ರ ಗೊತ್ತುಪ್ಪು
ಇಂಚಿನ ಕೆಲಸ ಮಲ್ಪಿನ ಬುದ್ಧಿನ ಆ ಕಾಸು ತಿನ್ನಕ್ಲಿ ಮಾತೆರೆಗ್ಲ ದೇವರ ಕೊರಡು. ಕುಡ್ಲ ಇಂಟರ್ನ್ಯಾಷನಲ್ ಬಂಡ್ಸ್ ವೆಲ್ಫೇರ್ ಟ್ರಸ್ಟ್ದ ಅಧ್ಯಕ್ಷರು ಶ್ರೀ ಸದಾನಂದ ಶೆಟ್ಟರ್ ಪಾತ್ರೊಂದು ಕೆಲವೇರು ಪ್ರಚಾರಕ್ಕೆ ಪುದರ್ಗೆ ಬಡಾದ ದಾನ ಮಲ್ಪೇರು ಆಂಡ ಪ್ರಕಾಶನ್ನೇ ಓವೆ ಪುದರ್ ಪ್ರಚಾರಕ್ಕೆ ಇಜ್ಜಂದೇನೆ ನಿಸ್ಪೃಹ ಸೇವೆ ಮಲ್ತೊಂದುಲ್ಲೇರು ಪಂಡದು ಅಭಿನಂದಿಸಾಯರು. ಅವಲತ್ತ ಉಡುಪಿಯ ಕೊರಂಗರಪಾಡಿ ಪ್ರತಿಷ್ಠಿತ ಮನೆತನ ಪುಟ್ಟದು ಉಡುಪಿಯ ವಿದ್ಯಾಭ್ಯಾಸ ಪಡೆದು ಬ್ಯಾಂಗ್ಳೂರು ಹೋದು ವಾವಾ ಬಿಸ್ನೆಸ್ ಮಲ್ತದು ಸಾಧಾರಣದ ಬಿಸ್ನೆಸ್ ಪೂರ ಎಂಕಲ ಅಂದಾಜು ಉಂಟು. ಪ್ರಕಾಶ್ ಶೆಟ್ಟಿ ಎಂಚಿನ ಮಾತ್ರ ಬಿಸ್ನೆಸ್ ಮಲ್ದೇರುಂದು ಆಂಡ ಮನಸ್ಸು ಒಂಜಿ ಭಾರಿ ಮಲ್ಲ ಮನಸ್ಸೇ ಯಾನು ಮಸ್ತ್ ಜನ ದಾನಿನಾಗ್ಲೇನು ತೂತೀರ ಇಂಚಿನ ದಾರಿನಾಗ್ಲೇನು ತೂತಿದೇಜ್ ಪುದಾರ ಬೋಡ ದಾನ ಮಲ್ಪನಕ್ಲು ಭಾರಿ ಜನ ಒಲ್ಲೇರು. ಪುದಾರ ಬರೋಡು ಒಂಜಿ ಪುದಾರ ಹಾಲ್ಡ್ ಬರೋಡು ಒಂಜಿ ಪುದಾರ್ಡ್ ಅವಳು ಬರೋಡು ಅಂಚೆದಾಲ ಆರು ಮನಸ್ಸು ಮಲ್ತಿನತ್ತೆ ಅಂಚೆ ಇಂಚಿನ ಆರ್ನ ಪುದಾರ್ದಿತ್ತಜರು MRG ಗ್ರೂಪ್ ಒಂದು ಅಪ್ಪರೆಲ್ಲ ಅಮ್ಮನಲ ಮಗನ ಪುದಾರ್ದಿದ್ದು ಆರು ಬಿಸ್ನೆಸ್ ಮಲ್ತೊಂದುಳ್ಳೆ. ಪ್ರಕಾಶಾಭಿನಂದನಂ ಸಮಿತಿದ ಪ್ರಧಾನ ಕಾರ್ಯದರ್ಶಿ ಶ್ರೀ ಜಯಕರ್ ಶೆಟ್ಟಿ ಇಂದ್ರಾಳಿ, ಎಂ ದೇವಾನಂದ ಶೆಟ್ಟಿ, ಸುರೇಶ್ ಚಂದ್ರ ಶೆಟ್ಟಿ, ಸುರೇಶ್ ಶೆಟ್ಟಿ ಪಡುಬಿದ್ರಿ, ಸುಧೀರ್ ಶೆಟ್ಟಿ, ಜಯರಾಮ್ ಸಾಂತ, ಬೆಳಪು ದೇವಿ ಪ್ರಸಾದ್ ಶೆಟ್ಟಿ, ವಸಂತ ಶೆಟ್ಟಿ, ಸುಧಾಕರ್ ಎಸ್ ಪೂಂಜ, ಉಲ್ಲಾಸ್ ಆರ್ ಶೆಟ್ಟಿ, ಮಟ್ಟಾರು ರತ್ನಾಕರ ಹೆಗ್ಡೆ, ಸುಹಾಸ್ ಹೆಗ್ಡೆ, ನವೀನ್ ಚಂದ್ರ ಶೆಟ್ಟಿ, ಪ್ರಸಾದ್ ರೈ ಕಲ್ಲಿಮಾರು, ಕಾಪು ಲೀಲಾಧರ್ ಶೆಟ್ಟಿ, ತೋನ್ಸೆ ಮನೋಹರ್ ಶೆಟ್ಟಿ, ಕಾರ್ತಿಕ್ ಶೆಟ್ಟಿ, ಮುನಿಯಾಲು ಉದಯಕುಮಾರ್ ಶೆಟ್ಟಿ, ಅಶೋಕ್ ಶೆಟ್ಟಿ, ಜಯರಾಮ್ ಶೆಟ್ಟಿ, ರಘುರಾಮ್ ಶೆಟ್ಟಿ, ಜಿತೇಂದ್ರ ಶೆಟ್ಟಿ, ರಾಜಾರಾಮ ಶೆಟ್ಟಿ, ಸುನಿಲ್ ಶೆಟ್ಟಿ, ಸುಬ್ರಹ್ಮಣ್ಯ ಶೆಟ್ಟಿ, ಶಶಿಧರ್ ಹೆಗ್ಡೆ ಇಂಚಿತ್ತಿ ಪ್ರಮುಖರು ಕಾರ್ಯಕ್ರಮದ ಮುತಾಲಿಕೆಡಿದ್ದೇರು. ಪ್ರಕಾಶ ಅಭಿನಂದನಂ ಸಮಿತಿದ ಅಧ್ಯಕ್ಷರು ಶ್ರೀ ಸುರೇಶ್ ಶೆಟ್ಟಿ ಗುರ್ಮೆ ಸಭೆ ನೆದ್ಕೊಂಡರು. ಶ್ರೀ ಮೋಹನ್ ಆಳ್ವ ಪಣವು ಸಗಾಯದ ವಿವರಣೆ ಕೊಡದು ನಿರ್ವಹಣೆ ಮಲ್ತೇರು. ನಿತೇಶ್ ಶೆಟ್ಟಿ ಎಕ್ಕಾರು ಸುಧಾರಿಕೆ ಮಲ್ತೇರು. ಪ್ರಧಾನ ಕಾರ್ಯದರ್ಶಿ ಶ್ರೀ ಸಂತೋಷ್ ಶೆಟ್ಟಿ ಸೊಳ್ಮೆ ಸಂದಾಯರು.